ಏರ್ಲವತ್ತಿನ ಹಾಯ್ ಬಂದು ಮೆಸೇಜ್ ಮಾಡಲಿ ಗೈಸ್. ನಮ್ಮ 24K ಸ್ಪೆಷಲ್ ಲೈವ್ ಬಿಡಿ. ಈತೆ ಪೋ ಮನಿ ಬಂದೆ ಯಾ ಲೈವ್ ಉಡಲೆ ಪೋ ಲಕ್ ಎಡ್ಡೆ ಅವಳು ಕಂಗ್ರ್ಯಾಚುಲೇಷನ್ ಪ್ರಾಮಿಸ್ ಲೈವ್ ಅವನು ಏ ಮುಂದು ಪಾಡು ಎನ್ಯ ಬಾಕಿಲು ಟ್ರಾನ್ಸ್ ಓ ಒಂದು ನಿಮಿಷ ಗೈಸ್ ಮೆಸೇಜ್ ಪೊಡ್ಚಿ ಒಂದು ನಿಮಿಷ ಗೈಸ್ ಎಸ್ ಗೈಸ್ ಮೆಸೇಜ್ ಪುರಿ ಮಾತಿರಲ್ಲ ಅವು ಟ್ರಾನ್ಸ್ಲೇಷನ್ ಆನ್ ಅದು ದಾದಾದ ಮೆಸೇಜರ್ ಉಂಡು ತೋಜೊಂದು ಅರ್ಪಿತಾ ಹಾಯ್, ಶ್ರೀನಿವಾಸ್ ದೇವಡಿಗ ಹಾಯ್, ಡೋರಾ ಹಾಯ್, ಭವ್ಯ ಹಾಯ್, ಸಂತೋಷ್ ಹಾಯ್, ಅಶೋಕ್ ಹಾಯ್, ದೀಪು ಹಾಯ್, ಶ್ರೀನಿವಾಸ್ ಹೆಲೋ, ದೀಪಾ ವನಸಾಂಡ ವನಸಾತಿಜಿ ಇರ್ನಾಡಿ ದಿಶಾ ಹಾಯ್ ಅಕ್ಕ ಹೆಲೋ, ಸಾಂಗ್ಸ್ ಓದತಿ ಇಲ್ಲಡುಲ್ಲ ಈರೋಲರ್ ದೀಪಾ ಪ್ರದೀಪ್ ಹಾಯ್ ಹೆಲೋ, ಪೂಜಾ ಹಾಯ್ ಜೀತಕ್ಕ ಹೆಲೋ, ದೀಪಾ ದಾದ ಕಜಿಪು ಕಂಚಲ ಮನ್ಪುಡು ಬಂದು ಪಿದಾಡ್ನಿ ಬೊಕ್ಕ ಬರ್ಸತ್ತನತ್ತೆ ಉದಾಸೀನ ಅಂಡೆ ನಾನು ಇತ್ತ ಪೊಡಿ ಚಟ್ನಿ ಮನ್ಪೋಡು ನುಪ್ಪು ಬೇಯ್ತಿನ ಹತ್ರಿ ಲೇಟ್ ಆಗಿ ನಿಂಚೂರು. ಸಂತೋಷ್ ಕುಮಾರ್ ಹಾಯ್, ವಿಜಿತ್ ಪುತ್ರನ್ ಕಜಿಪ್ ದೈತ ಕಜಿಪ್ಪು ಪಂಡೆ ತೆಡಿದ ಪೊಡಿ ಚಟ್ನಿ ಸಾಂಗ್ಸ್ ಯಾನ್ಲ ಇಲ್ಲಡುಲ್ಲ ವನಸಾಂಡೆ ವನಸಾದ ಜೀರ್ನಾಂಡೆ. ಯಶ್ ಶೆಟ್ಟಿ ಹಾಯ್ ಎಂಚೊಲ್ಲರ್ ಹುಷಾರುಲ್ಲ ಎಂಚೊಲ್ಲರ್ 31 ಜನ ಆಯ್ರು ನಮ್ಮ ಇಂಥ ಲೈವ್ ಬರ್ತದೆ 24K ಸ್ಪೆಷಲ್ ಲೈವ್. ಥ್ಯಾಂಕ್ ಯು ಸೋ ಮಚ್ ಮಾತಾಡಿದ್ರೆ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಅಕ್ಲೆಗ್ ನಿಗಲ ಸಪೋರ್ಟ್ ಇತ್ತಿನಿಟ್ಟು ಇತ್ತ 24K ಆತ ನಮ್ಮ ಚಾನಲ್ ಅಂಚನೆ ಇನ್ನೊಂದು ಟಾರ್ಗೆಟ್ ಉಂಡು. ಈ ಸರಿ ಬರ್ಪುನ ಬರ್ತ್ಡೇದ ಎನ್ನ ಬರ್ಡೇದ ಉಲೈ 25K ಸಬ್ಸ್ಕ್ರೈಬರ್ಸ್ ಆವೋಡು ಪಂದಂಡು. ಸೊ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮನ್ಪಂದೆ ನಮ್ಮಲ್ಲ ವ್ಲಾಗ್ಸ್ ಮತ್ತು ತೊಗೊಂಡುಲ್ಲಾರು ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮಂತ್ಲಿ ಏನಾದ್ರು ಬೇಗ 24K ಮನ್ಪುಗ ನಮ್ಮ ಅಂಚಿಗೆ ಹಿಂಗೆ ಸೆಲೆಬ್ರೇಷನ್ ದಿ ಮನ್ಪುಡು ಬಂದು ಅಂಚಿಗೆ ಹಿಂಗೆ ಆಸೆ ಅಂಚ. ಲಕ್ಷ್ಮೀ ಪೂಜಾರಿ ಹವ ಯು ಆಮ್ ಫೈನ್ ಹವ ಯು. ದೀಪ ಬರ್ಸೌಂಡಿ ಸಡನ್ ಸ್ಟಾರ್ಟ್ ಅಂಡ್ ರಿಹಾನ ಏರ್ನ ಮದಿಮೆ ಅಪ್ಪ ದೇವರೆತ್ತನಗ. ಸುಪ್ರಿಯಾ ಹಾಯ್, ಸಾಂಗ್ಸ್ ಬರ್ತ್ಡೇ ಪೈ ಸೆಪ್ಟೆಂಬರ್ ಅಡಿ. ಪುನೀತಾ ಹಾಯ್ ಹೆಲೋ, ಪ್ರತಾಪ್ ಹಾಯ್ ಸಿಸ್ಟರ್ ಹೆಲೋ. ಎಲ್ಲರ ವ್ಲಾಗ್ ಮಿಸ್ ಮಾಡ್ಕೊಳ್ಚಿ ಗೈಸ್ ಮಸ್ತ್ ಎಡ್ಡುಂಡು ವ್ಲಾಗ್ ಎಲ್ಲದ ಪಂಡ ಯಾನ್ ಎಂಚ ಎನ್ನ ಇಲ್ಲದ ಬೇಲೆ ಅಟಿಲ್ ಮನ್ಪುನ ಇಲ್ಲದ ಬೇಲೆ ಮತ್ತು ಮಂತದ ಹೋಸ್ಟಿಂಗ್ ಎಂಚ ಪೋಪೆತ್ತುಲೆ ಏತ್ ಪೊತ್ತಾಗ ಬಂದಾಗ ಎಂಚ ಮ್ಯಾನೇಜ್ ಮನ್ಪುನ ಬಗ್ಗೆ ಉಂಡು. ಸೊ ಫುಲ್ ಕವರ್ ಮನ್ನಾಯನ್ ಒಂದು 25 minutes ವ್ಲಾಗ್ ಮೇ ಬಿ ತೂಕ ಮೆಗ್ಗಿ ಪೋಯಿತ್ತೆ. ಶ್ರೀನಿವಾಸ್ ಮೆಗ್ಗಿ ಪಂಡೆ. ಅಶ್ವಿನಿ ಪೂಜಾರಿ ಹಾಯ್, ವೀಣಾ ಹಾಯ್, ಪ್ರತಾಪ್ ಹಾಯ್ ಸಿಸ್ಟರ್ ಹೆಲೋ, ಶಿವಪ್ರಸಾದ್ ಹಾಯ್ ಹೆಲೋ, ಯಶೋಧ ಹಾಯ್ ಡಿಯರ್ ಹೆಲೋ ಎಂಚೊಲ್ಲರು. ಚೈತ್ರ ಹಾಯ್ ಅಕ್ಕ ಹೆಲೋ 25 ಆಯ್ನ ಬೇಗ ಅವಡು ಬಂದು ಸಪೋರ್ಟ್ ಮಾಡಲಿ ಗೈಸ್. 25K ಬೊಕ 30K ಬೊಕ 35 45 50 ಒಂಜ ಅವಡು ಆಯ್ತು ಜಾಸ್ತಿ ದಾಲ ಆಸಿಜ್ಜಿ ಬೊಕ ಸಬ್ಸ್ಕ್ರೈಬ್ ಹಿಡ್ದು ನಮಕ್ ದಾಲ ಬೆನಿಫಿಟ್ ಇಜ್ಜಿ ಗೊತ್ತಾಂಡಿ ನಮಕ್ ಬೆನಿಫಿಟ್ ಯೂಸ್ ಮಾತ್ರ ಸಬ್ಸ್ಕ್ರೈಬ್ ಹಿಡ್ದು ದಾಲ ಬೆನಿಫಿಟ್ ಒಂಜಿ ಜಸ್ಟ್ ಹೈಪ್ ಇನ್ ದ ನಂಬರ್ ಅಂಚ. ಜೀವಿತ ಸಿಸ್ನ ಬರ್ತ್ಡೇ ಸೆಲೆಬ್ರೇಷನ್ ಸೂಪರ್ ಇತ್ತು ಮೆಗ್ದಿನ ಥ್ಯಾಂಕ್ ಯು. ಮಮತಾ ಹಾಯ್, ತೇಜಸ್ವಿ ಹಾಯ್, ಪ್ರತಾಪ್ ಅಂಡ್ ರಿಹಾನ ಇರ್ನ ಬ್ರೋ ಎಂಚೋಲಿರುತ್ತೆ ಎತ್ತು ಹುಷಾರುಲ್ಲೆ ಬಟ್ ಅವು ಗಾಯನ ಉಂಗುದುಜಿ ಪಂಡ ಮುಲ್ಪ ಸೆನ್ಸಿಟಿವ್ ಉಂಡದು ಚರ್ಮ ಆಯ್ನದು ಅವು ಕವರ್ ಆಯ್ರಕ್ಕೆ ಏನುಜಿ ಕಣ್ಣೆಂಚುಂಡು ಕಣ್ಣಂದೆ ಓಕೆ ಇಲ್ಬಿಟ್ಟು ಓಕೆ ಪೋತು. ಕುಮಾರ್ ಹಾಯ್, ದೀಪಾ ಇಲ್ಲಡ್ ಪುಚ್ಚ ಎನ್ನೊಂಜಿ ನೆಟ್ವರ್ಕ್ ಎಂಚಿನ ಬರ್ಸನ ದೇವರೇ ಗೊತ್ತು. ಗಿಫ್ಟ್ ಪುರ ಶೋಕಿತ್ತಂದವರೆ ಖುಷಿಯಾಗಿಪ್ಪತ್ತೆ ಅಂದಂತು. ದೀಪಾ ಹಾಯ್ ಸಿಸ್ ಹೆಲೋ. ದಯಾ ರಮೇಶ್ ಹಾಯ್, ಹೌ ಡಿಡ್ ಯು ಲರ್ನ್ ಇಂಗ್ಲೀಷ್ ಬಂದ್ಪಂಡ ಯಾನ್ ಡಿಗ್ರಿ ಬಂದು ಬ್ರೋ ಇಂಗ್ಲ ಗೌರ್ಮೆಂಟ್ ಕಾಲೇಜ್ ಎಡ್ಡೆ ಕಲ್ಪಾದಿರು ಫುಲ್ ಫ್ಲೂಯೆಂಟ್ ಇಂಗ್ಲೀಷ್ ಹೆಂಗೆ ಬರ್ಪುಜಿ ಯಾ ಸತ್ಯ ಬಂದ್ಪೆ ಜಸ್ಟ್ ಮ್ಯಾನೇಜಬಲ್ ಇಂಗ್ಲೀಷ್ ಬರ್ಪುಡು ಅಂಚ. ಶ್ರೀ ರಕ್ಷಾ ಹಾಯ್ ಹೆಲೋ. ದೀಪಕ್ ವನಸಾಂಡ ವನಸಾತಿಜಿ, ಲೀಲಾವತಿ ಹಾಯ್ ಎಂಚೊಲ್ಲರು, ಶರ್ಲೀರ್ ಎಂಚೊಲ್ಲರು, ರಾಜೇಶ್ ಸರಿ ಹಾಯ್ ಹಾಯ್. ಚಟ್ನಿ ಮಂತೊಂದು ಪಾತಿರ್ದು ಬಟ್ ಇದು ಅಲ್ಪ ಮೊಬೈಲ್ ದೀಯಂಡ ಅವು ಅಲ್ಪ ಗ್ಯಾಸ್ ಅಲ್ಪ ಬೆಚ್ಚ ಹಾಪುಂಡು ಗೊತ್ತಾಂಡೆ ಮೊಬೈಲ್ ಅಂಚನ ಇದು ಬೊಕ್ಕ ಮನ್ಪುಂಡು. ನಮ್ಮ ಮ್ಯೂಸಿಕ್ ಫೀ ಹಾಯ್ ಅಕ್ಕ, ಪಲ್ಲೆ ಅಂಕಲ್, ಚೈತ್ರ ವನಸಾಡೆ ರಾಧ ಕಜಿಪು,
वनसातिजी कजिपू एडितपड़ी चटनी आरी म्यूजिक सिस्टर आपकी गो क्या यश मिग्गी दादा मनपुन जॉब स्टडी अवे गिल्लडे उಪ್ಪುನು ಉಡುಪಿ ವ್ಲಾಗರ್ ಹಾಯ್ ಹಲೋ ರಿಹಾನಾ ಓಕೆ ಎಂಚೊಲ್ಲರ್ ಹುಷಾರುಲ್ಲ ನಿಖಿಲ್ ಎಂಚೊಲ್ಲರ್ ಪುಷ್ಪಾ ಸೆಡ್ ಹಾಯ್ ಉಡುಪಿ ಎಂಚೊಲ್ಲರ್ ಹುಷಾರಿಲ್ಲ ಐರೆಂಚೊಲ್ಲರ್ ವನಿತಾ ಶೆಟ್ಟಿ ಹಾಯ್ ಹಲೋ ಅಶೋಕ್ ಶರ್ಮಾ ಸೆಡ್ ಹಾಯ್ ಮೋಕ್ಷಿತಾ ಹಾಯ್ ಅಕ್ಕ ಎಂಚೊಲ್ಲರ್ ಹುಷಾರಿಲ್ಲ ಗೈಸ್ ಸಬ್ಸ್ಕ್ರೈಬ್ ಮನ್ಪಂದೇರ್ ಮತ್ತು ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಗೈಸ್ ಜಯತಿ ವನಸಾತಿ ಜೀರ್ನಾಂಡೆ ಏನ ಸ್ಕಿನ್ ಇತ್ತು ಒಂಚೂರು ಕಮ್ಮಿ ಆಗ್ತೀನಿ ಗೈಸ್ ಮಸ್ತ್ ಇತ್ತಂಡು ಕಮ್ಮಿ ಆಗ್ತದೆ ಒಂಚೂರು ಹಾಯ್ ಅಕ್ಕ ಹೆಲೋ ವನಸಾಂಡ ಇನ್ನು ಹೋಸ್ಟಿಂಗ್ ಮತ್ತು ಶೋಕಾಬಣ ಅಣ್ಣ ಆರೆ ನಮ್ಮ ಕೆಫೆ ಬಂದತ್ತೆ ಆರು ಆನೆ ಪೂಜಿತ ರಕ್ಷಿತ ಅಣ್ಣಿ ಪಂದು ಮುಲ್ಪ ಶಿಫ್ಟ್ ಆಗ್ತಿರ್ ಬಂದ ಗಿಂಬಲ್ ಕೊರಿಯರ್ ನಮಗೆ ಆರಣ್ಣಿ ನೆಕ್ಸ್ಟ್ ಹೋಸ್ಟ್ ನೆಕ್ಸ್ಟ್ 27ಗೆ ಪಕ್ಷಿಕೆರೆ 28ಗೆ ಮಟ್ಟು ಕಟ್ಪಾಡಿ ಮಟ್ಟು ಬೀಚ್ ಅಲ್ಪ ಜಯಂತಿ ವನಸಾತಿಜಿ ವಿದ್ಯಾ ಹಾಯ್ ಅಕ್ಕ ಹೆಲೋ ಉಡುಪಿ ಎಂಕಲ್ ಸೌಖ್ಯ ಸುಧಾ ಹಾಯ್ ಅಕ್ಕ ಹೆಲೋ ಜ್ಯೋತಿ ಶೆಟ್ಟಿ ಹಾಯ್ ಅಕ್ಕ ಹೆಲೋ ಉಷಾ ಹೆಲೋ ಅಕ್ಕ ಹಾಯ್ ಲಕ್ಷ್ಮೀ ಪೂಜಾರಿ ಹಾಯ್ ಉಡುಪಿ ಬ್ಲಾಗರ್ ಸ್ಟ್ರಾಂಗ್ ಬನ್ನೀರು ಥ್ಯಾಂಕ್ ಯು ಜಯಂತಿ ರಾಧಿಕಾ ಜಿಪು ಎಡಿದ ಪುಡಿ ಚಟ್ನಿ ಅನುಪಮ ಹಾಡಿಯರ್ ಹೆಲೋ ಇರ್ನ ಕೂಲಿ ಶೋಕೊಂಡು ಐ ಥಿಂಕ್ ಎರಡು ಮೂಜಿ ವೀಡಿಯೋಸ್ಗೆ ಕಮೆಂಟ್ ಬರ್ತಾರೆ ಶಾರ್ಟ್ಸ್ ವೀಡಿಯೋಸ್ಗೆ ಕೂಲಿಗೆ ಕ್ಲಿಪ್ಸ್ ಪಾಡ್ಪಾಲೆ ಪನ್ನ ಅಪಗ ಶೋಕ್ ತೋಜುನು ಕಂಡ್ರೆ ಸುಲಭ ಗಾಯ್ಸ್ ಆ ಬೇನೆ ಏರಿಗೆ ಬೋಡು ಅವಳೆನ್ನ ಮಿತ್ತದ ಕೂಲಿ ಈ ಪೆಟ್ರು ಅಡ್ರಡ್ ಕೂಲಿ ತೆಪ್ಪೋಡು ಪಂತೇರು ಆ ಬೇನೆ ತಿನ್ನೋಡು ದಾರ ತಿಂದ್ರೆ ಅಪ್ಪುಜಿ ಒಂಚೂರು ಸಮಯ ಬೋಟ ಇವನ್ ನಾನು ಹೋಸ್ಟ್ ಮನ್ಪನಾಗ ಹೆಂಗೆ ಪ್ರೊನೌನ್ಸಿಯೇಷನ್ ಮಸ್ತ್ ಇಂಪಾರ್ಟೆಂಟ್ ಹಾಕೊಂಡು ಕ್ಲಿಪ್ಸ್ ಪಾಡ್ಪಂಡ ಒಂಚೂರು ಪಾತ್ರೆ ಭಂಗ ಹಾಕೊಂಡು ಆ ಹೋಸ್ಟ್ ಮನ್ಪನಾಗ ಆ ಸರಿಗೆ ಪಾಡ್ನ ಕೂಲಿನಿ ಏ ಬಂದು ತೋಚ್ಪೋನ್ ಹಿಡ್ದು ಇಂಚೆನೆ ರಗಾಲಿಜ್ಜಿ ಒಂದು ಹಾಪು ದೂರ ಗೊತ್ತಾಪುಜಿ ವೈಶಾಲಿ ಹಾಯ್ ಜಯಶ್ರೀಶ್ ದರಿ ಪ್ಲೀಸ್ ರೈಟ್ ಯುವರ್ ನೇಮ್ ಆನ್ ಸ್ಟಾರ್ ನೇಮ್ ರೈಟಿಂಗ್ ವಾಟ್ ಇಸ್ ದ್ಯಾಟ್ ಸುಜಾತ ಆಂಧ್ರದ ಕಜಿ ವನಸಾತಿಜಿ ಕಜಿಪು ಇಡ್ಲಪುಡಿ ಚಟ್ನಿ ಪಿಂಕಿ ಹಾಯ್ ಸಿಸ್ ಹವ ಯು ಎಲ್ಲೆಡ್ದು ಬಡ್ಸಗೆ ಜೋರು ಎಲ್ಲೆಡ್ದ ತಿನಿ ಸುರತ್ನಿ ಕಾಂಡ ಲಕ್ನಗ ಬಡ್ಸ ಮಧ್ಯಾಹ್ನ ಬೆಲೆ ಅದು ಕುಲ್ನಗ ಬಡ್ಸ ಒಂಜಿ ಪಿದೆ ಪೋಕ ಪನ್ನುವನಗ ಬಡ್ಸ ಇತ್ತೆ ಬಯ್ಯನೆ ದೀಪ ದಿದಿಂಚಿ ತಿರುಗುವೆ ಜೋರು ದೊರಿಡೋರಕ್ಕೆ ಉಪ್ಪು ಜೋರು ಉಪ್ಪು ಬಡ್ಸ ಇಂಕ್ ಎರಡು ಮೂಜಿ ಪ್ರಮೋಷನ್ ಅಂತೆಲ್ಲ ಮನ್ಪೇರಿತ್ತು ನೆತ್ತ ಶೂಟ್ ಬ್ರೈಡಲ್ ಶೂಟ್ದ ಅವು ನಾನು ಸದ್ಯಕ್ಕೆ ಹಾಪುಜು ನಾನು ಬಾನು ಸೂಪರ್ ಥ್ಯಾಂಕ್ ಯು ಮೋಹಿನಿ ಹಾಯ್ ಸಿಸ್ ಹೆಲೋ ಬೇನೆ ಇಜ್ಜಪ್ಪ ದಾಲಾಪುಜಿ ಏರ್ ಬನ್ನಿ ದಾಲಾಪುಜಿ ಬಂದಿಂದು ಏಹೆ ಅನುಪಮ ಜಪ್ಪು ಹೌಸ್ ಯುವರ್ ಬ್ರದರ್ ಮೈ ಬ್ರದರ್ ಇಸ್ ಫೈನ್ ನೌ ಸತೀಶ್ ಹಾಯ್ ಬಾಯ್ ಗುಡ್ ನೈಟ್ ಸುಜಾತಾ ಗುಡ್ ನೈಟ್ ಶ್ವೇತಾ ಹಾಯ್ ಹೆಲೋ ಸುಜಾತಾ ಸುಜಯ ಐಸಿಸ್ ಹೆಲೋ ಅಸ್ಮಾ ಹಾಯ್ ಅಕ್ಕ ಹೆಲೋ ವೈಶಾಲಿ ವನಸ ಜೀರ್ನಾಂಡೆ PMF ವ್ಲಾಗ್ ನಮಸ್ಕಾರ ಪ್ರಮೀಳಾ ಹಾಯ್ ಸಿಸ್ ಹೆಲೋ ಬೇಬಿ ಹಾಯ್ ಜೀವಿತಾ ಮೆಗ್ಗಿ ಎಂಚುಲು ನಿನ್ನ ಬ್ಲಾಗ್ ಸೂಪರ್ ಹೋಸ್ಟಿಂಗ್ ಕೂಡ ರೆಡ್ ಆ್ಯಪ್ ಥ್ಯಾಂಕ್ ಯು ಮೆಗ್ಗಿ ಹುಷಾರಲ್ಲಿ ಇರೆಂಚುಲ್ಲರ್ PMF ವ್ಲಾಗರ್ ಎಂಚುಲ್ಲರ್ ಹುಷಾರಲ್ಲಿ ಇರೆಂಚುಲ್ಲರ್ ಆಸ್ಮಾ ಹಾಯ್ ಅಕ್ಕ ಹೆಲೋ ವೇ ಆರ್ ಯು ಫ್ರಮ್ ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರ್ ಭವ್ಯ ದೇವಡಿಗ ಹಾಯ್ ಸಿಸ್ ಹೆಲೋ ಅಂಕಿದಾನ ಎಡ್ಡೆ ನಮೋ ಬಲೆ ಚರ್ಮುರ್ಗಿನ್ಕ ಬೊಚ್ಚಣ್ಣ ಗೈಸ್ ಅದು ಗೊತ್ತಾ ಎಲ್ಲದ ಬ್ಲಾಗ್ ಪಂಡತೆ ಎಲ್ಲದ ಬ್ಲಾಗ್ ಮಿಸ್ ಮನ್ಪೊಡ್ಚಿ ಅಂಚೆನೆ ನೆಕ್ಸ್ಟ್ ಚಾಲೆಂಜ್ ವಿಡಿಯೋ ಮನ್ಪೋಡು ಪಂದಿಲ್ಲ ಸೊ ನಿಕ್ಕ ಸಜೆಷನ್ಸ್ ಬೋಡು ಚಾಲೆಂಜ್ ವಿಡಿಯೋಡು ಒಂಜಿ ಪ್ರ್ಯಾಂಕ್ ವಿಡಿಯೋ ಮನ್ಪೋಡು ಪಂದುಂಡು ಅಂಡ್ ಅದರ್ ಒನ್ ಈಸ್ ಕಲರ್ ಚಾಲೆಂಜ್ ನೆಟ್ ಓವು ಅವು ಪಂದು ಪನೋಡು ಇಸ್ ಫುಡ್ ಚಾಲೆಂಜ್ ನೆಟ್ ಓವು ಅವು ಪಂಡದ ನಿಕ್ಕಲು ಪನೋಡು ಓಕೆನಾ ಸುಪ್ರತಾ ಹಾಯ್ ವನಸಂಡ ದಾಲ್ ಸ್ಪೆಷಲ್ ಎಡಿತಪುಡಿ ಚಟ್ನಿ ಹಾಯ್ ಹೆಲೋ ವೇರ್ ಇನ್ ಮ್ಯಾಂಗ್ಳೂರ್ ತೊಕ್ಕೊಟ್ಟು ದಾಲವುಂಡ ನಥಿಂಗ್ ಶ್ವೇತಾ ಹಾಯ್ ಹೆಲೋ
ಇನ್ನ ಇರೇನು ತೂಯರೆ ಖುಷಿ ಆಪುಂಡು. ದಯಾನಂದ್ ಹಾಯ್. ಆಸ್ಮಾ ಊಡು ಬರ್ಸ ಉಂಡೆ, ಬರ್ಸ ಮಸ್ತ್ ಜೋರುಂಡು ಗೈಸ್. ಬೊಕ್ಕದಾದ ಗೊತ್ತಾ ಸಡ ರೀಸೆಂಟ್ ಆದ ವ್ಯೂಸ್ ಡೌನ್ ಆತು ನಮ್ಮ ದಾಯ ಪಂದು ಗೊತ್ತುಜ್ಜಿ. ದುಂಬುದ ವ್ಯೂಸ್ ಮತ್ತು ಮಸ್ತ್ ಎಡ್ಡೆ ವ್ಯೂಸ್ ಡೌನ್ ಆತು ಸಡ ಕಂಟೆಂಟ್ ಇಷ್ಟ ಒಂದಿಜ್ಜ ದಾದ ಪಂದು ಗೊತ್ತುಜ್ಜಿ. ಸೊ ಸಜೆಷನ್ಸ್ ಕೊರ್ಲೆ ಗೈಸ್, ಸಜೆಷನ್ಸ್ ಕೊರ್ಲೆ. ಸೊ ಕಂಟೆಂಟ್ ಇಂಪ್ರೂವ್ ಮಾಡ್ತಾರೆ, ಒಂಚೂರು ಹೆಲ್ಪ್ ಆಪುಂಡು. ಪೃಥ್ವಿ ಹಾಯ್. ಶಾಂತ ಪ್ರವೀಣ್ ಮೂಲ್ಯ ಹಾಯ್. ಜೀವಿತಾ ಹೆಲೋ. What type of videos do you upload in your channel? In my channel is like cooking video, my daily life, and storytelling, hair care, skincare. This type of videos I upload in my channel. Ashwini, hi. Kirti, color challenge manpi. Okay, sure. Email tokkottudu pakka. Tokkottude. Rahul ole, Enchule, Usharule. YouTube payment eight barpun. YouTube payment panda. ನಾನು ಬಂದೈತೆ ಯೂಟ್ಯೂಬ್ ಪೇಮೆಂಟ್ ನಿಕ್ಲಿಗೆ ಈತಿತ್ತು ಬಂದತ್ತು $100 ಕಂಪ್ಲೀಟ್ ಆಗೋದು. $100 ಪಂದಾಗ $9,000 ಆತಂತೆ, ಡಾಲರ್ ಜಾಸ್ತಿ ಅದು. ಸೊ $100 ಏಪ ಕಂಪ್ಲೀಟ್ ಆಪುಂಡು ತಿಂಗಳು ಎಂಡ್ ಅವು ನಮಕ್ ಅಕೌಂಟಿಗೂ ಕ್ರೆಡಿಟ್ ಆಪುಂಡು ಗೊತ್ತಾಂಡೆ. ಸೊ ಇದು ಸದ್ಯಕ್ಕೆ ಪೇಮೆಂಟ್ ಬೈಜಿ ಒಂಜಿ 4 ಮಂತ್ ನಾನು ಬ್ಲಾಗ್ಸ್ ಮತ್ತು ಅಪ್ಲೋಡ್ ಮಾಡ್ತೀನಿ ನಿಜ ಅನ್ನತ್ತೆ. ಸೊ ರೀಸೆಂಟ್ ಅದು ಪೋಯಿನ ಮಂತ್ ಅಪ್ಲೋಡ್ ಮಾಡ್ತೀನಿ. ಸೊ ಪೇಮೆಂಟ್ ಹೋನುಂಡು ಈ ಸರಿ ಒಂಚೂರು ಜಾಸ್ತಿ ಬರ್ಪುಂಡು ಎಂಕ್ ಈತಿ ಎನ್ನ 2 ವರ್ಷದ ಜರ್ನಿಡು ಈತ್ನೆಟ ಒಂಚೂರು ಚೂರು ಜಾಸ್ತಿ ಪನೀತ್ ಜಾಸ್ತಿ ತೂಡು ಅವು ನನ್ನ ಈ ಮಂತ್ ಎಂಡ್ ಕ್ಯಾಲ್ಕುಲೇಟ್ ಆಪುಂಡು. ಕಾರ್ಕಳ ಬೈಲೂರು ಐ ಆಮ್ ಫೈನ್. ಓಕೆ, ಕಾರ್ಕಳ ಮುರಣೆ ಬರ್ತಿತ್ತೆ ಏನು. ಡೂ ಯು ಈವನ್ MC ರೈಟ್? ಯಾ, ಐ ಆಮ್ ಅ ಹೋಸ್ಟ್ ಇನ್ ಮ್ಯಾಂಗ್ಳೂರ್, ಆ್ಯಂಕರ್. ಕಾರ್ಕಳ ಒಂದು ಲೈವ್ಗೆ ಜಾಯಿನ್ ಆಗಿ ಸಪೋರ್ಟ್ ಮಾಡಿ, ಲೈಕ್ ಕೊಡಿ. ಪಿಂಪಲ್ ಮೇಡಮ್ ಫ್ಯೂಸ್ ಪಿಂಪಲ್ ಕಮ್ಮಿ ಉಂಡು ಗೈಸ್. ಐ ಹ್ಯಾಡ್ ಅ ಲಾಟ್ಸ್ ಆಫ್ ಪಿಂಪಲ್ ಆನ್ ಮೈ ಫೇಸ್, ಬಟ್ ನಾವು ಇಟ್ಸ್ ಓಕೆ, ಇಟ್ಸ್ ರೆಡ್ಯೂಸಿಂಗ್. ಈರೋರ ಪುತ್ತೂರಿಗೆ ಬಲೆ, ಪುತ್ತೂರಿಗೂ ಕೋಡೆನಾ ಮುರಣಿ ಬರ್ತಿತ್ತು, ಮುರಣಿ. ಶೇಖರ್ ಸೂಪರ್, ಥ್ಯಾಂಕ್ ಯು. ಸಂಜು ಹಾಯ್. ಪ್ರತಾಪ್ ಶುಕೇಶ್ ಪನ್ಪನೆ ನನ್ನ ಫ್ರೆಂಡ್ ಅವ್ರನ್ನ ಬರ್ತ್ಡೇ ವಿಶ್ ಮಂತ್ಲೆ ಇವ್ರನ್ನ ಫ್ಯಾನ್ ಆರು ಒಂದೇ. ಹ್ಯಾಪಿ ಬರ್ಡೇ ಸುಕೇಶ್ ಅಣ್ಣ, ಸ್ಟೇ ಬ್ಲೆಸ್, ದೇವರ ಎಡ್ಡೆ ಮನ್ಪಾಡು. ಥ್ಯಾಂಕ್ ಯು ಸಪೋರ್ಟ್ ಮನ್ಪನಿಕ್. ಶೇಖರ್ ಹಾಯ್. ಅಸ್ಮಿತಾ ಹಾಯ್. PM, how much subscribers is required to get a payment from YouTube channel? It's 1K subscriber. 1K subscriber is needed and 4,000 watch hour is needed. After that your channel will be monetized, then you will get a payment. Shekhar hi. Pujari Vidya hello. Birthday vlog super, thank you. Pujari Vidya hi ka hello. Other than MC and YouTube, what you do? Nothing. I do nothing. Recently I resigned my job because I could not be able to manage my work, my YouTube channel, and even my MC and all. So I resigned my job. What is your education qualification? Degree, journalism, psychology and English literature. Sanjana hi ka hello. Jairam hi. Okay guys, ಕಾಲು ಗಂಟೆದ ಲೈವ್ ಆಡಿ ನಾನು ಜಸ್ಟ್ ಅಪ್ಡೇಟ್ಸ್ ಕೊರೆ ಬರ್ತೀನಿ. What work were you doing? I was a manager in one apartment. I had to handle the financial things over there. ಇದು ನಮ್ಮನ ಇಲ್ಲಿ ಓಳು ಇರ್ದಾನೆ ಅವಲಿಜ್ಜರು ಎನ್ನ ಅಮ್ಮನ ಸ್ವಂತ ಇಲ್ಲಿಜ್ ಎನ್ನ ಅಮ್ಮ ತೀರ್ದೇರು ಎನ್ನ ಅಮ್ಮಗಿತ್ತಿನ ಸ್ವಂತ ಇಲ್ಲಿ ದೊಡ್ಡ ಮಾಡ್ದಿರ ಅಮ್ಮನ ಟ್ರೀಟ್ಮೆಂಟಿಗೆ ಬಂದದ್ದು. ಸೊ ಆಯ್ ಬೊಕ್ಕ ಬಾಡಿಗಿಲ್ಲಡ್ ಅರ್ಥ ಅಂಡಿ. ಇದು ಅಸ್ಮಿತಾ ಶೆಟ್ಟಿ ಮೇ ಬಿ ಹೊಸತ ಅಂದತ್ತೆ ನನ್ನ ಚಾನಲ್ ತೂಪುನು. ಹಾಯ್ ಎಂಚೋಲ್ಲ ಹುಷಾರಲ್ಲ ಲೆಕ್ಕಗಿ ತಕ್ಕುಂದರ್. ಸರಿ ಗೈಸ್, ಬಾಯ್ ಬಾಯ್. ಎಲ್ಲದ ಬ್ಲಾಗ್ ಮಿಸ್ ಮಾಡಿ ಬಂದಿತ್ತು ಇಲ್ಲಿ ಎಲ್ಲ 11 ಗಂಟೆಗೆ ಪಾಡುವೆ ಮಾತೆಲ್ಲ ಸಪೋರ್ಟ್ ಅಂಪ್ಲೆ ವ್ಯೂಸ್ ಚೂರು ಜಾಸ್ತಿ ಬರೋಡು. ವಾಟ್ ಅಬೌಟ್ ಯುವರ್ ಫಾದರ್? ಮೈ ಫಾದರ್ ಡೈಡ್ ಇನ್ 2024. ಇಟ್ಸ್ ಬಿನ್ 2 years. ನನ್ನ ಈರು ಪುತ್ತೂರಿಗೆ ಬರ್ಪುನ ವ್ಲಾಗ್ ಪನ್ಲೆ ಅವ. ಓಕೆ ಪನ್ಪೆ. ಕಮಲಾ ಹಾಯ್. ಜಿವಿತಾ ಹೆಲೋ. ಗುಡ್ ನೈಟ್ ಸೀಸ್. ಗುಡ್ ನೈಟ್. ಬಾಯ್ ಗೈಸ್. ಟಾಟಾ ಗೈಸ್. ಟೇಕ್ ಕೇರ್. ಆಯ್ನ ಬೇಗ ಕಲರ್ ಚಾಲೆಂಜ್ ಮನ್ಪುವೆ. Oh, sorry for asking. No worries. Bye bye. Take care guys. Next time tigga. Bye bye. Sorry kenek bejarandi. Bejariji just phone reason ke nata casual adu no issue.
ಹಾಯ್ ಜಿತೇನ ವ್ಲಾಗ್ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು. ಇದನ್ನು ಸಪೋರ್ಟ್ ಮಂತ್ಲಿ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಂತ್ ನಮ್ಮ ಚಾನಲ್ ತುಲೆ ಸೆಪ್ಟೆಂಬರ್ದ ಉಲಾಡು 25K ಒಂಜಿ ಮಂತ್ ಕೊರ್ಲೆ ಗೈಸ್. 25K ನಮ್ಮ ಚಾನಲ್ಡು ಸೆಪ್ಟೆಂಬರ್ದ ಉಲೈಡ್ ಆವಡು. ವಿಲ್ ಸಿ ನಮ್ಮ ರೀಚ್ ಆಪನ ಇಚ್ಚಾಪಂದು. ಸೊ ಬಾಯ್. ಸೌಮ್ಯ ಜೋಗಿ ಹಾಯ್. ನಮ್ಮ ಬಾಯ್ ಪನ್ನಗೆ ಹಾಯ್ ಮನ್ಪುಂಡುಲ್ಲರ್. ಬಾಯ್ ಗೈಸ್. Now with whom are you are staying? No one. Me and my small brother, we both stay in rental house. ಅಕ್ಕ ದಾದೆ ಹುಷಾರಿಜ್ಜೆ ಫೇಸ್ ಒಂಥರ ಆತಂದು ಫೇಸ್ ಒಂಥರ ಆ್ಯನ್ ಜೆತ್ತಲು ಹಾಕಿವಿ ಅಂಚ ಆ್ಯನ್ ಜೆತ್ತಿತ್ತಂಜು ಬಯ್ಯ 4 ಗಂಟೆ ನನಗೆ ಜೆತ್ತಿತ್ತಂಗೆ ಸಡನ್ ಎಚ್ಚರಿಕೆ ಅಂಡು ರಾತ್ರಿ ನಿದ್ರಿಜ್ಜಾಂಡು ಅಂಚ ಸಡನ್ ಎಚ್ಚರಿಕೆ ಅಂಡ ಗಂಟದು 7 ಗಂಟೆ ಅಂಡು ಅಪ್ಪ ಅಪ್ಪ ಲಕ್ಕದ ಬೇಲೆ ಮತ್ತು ದೀಪದ ಇದು ಉಪ್ಪು ಬೇಯರದು ಇದು ಒಂಚೂರು ಕುಲ್ಲ ಗಂಟೆ ಪಂಡು ಓಕೆ ಲೈವ್ ಬರ್ಕಪ್ಪಂದು ಅಂಚ. What your small brother is doing? He's in home only because he recently had a health issue, surgery and all, so now he's in home only. In next year he might join ITA course. Don't know what he want to do, what he want to become, I don't know. Lavanya, hi, hello. Okay guys, tata, see you later. Tomorrow I'll come live, okay? Studying or working? He studied first PUC, I think. When he was going to first PUC, he was not interested in studying, so he quitted. Now he is 18 years old. Ivan D'Souza, hi, hello. Okay, 17 minutes and 20 minutes are poka. Shubha Pujari, hi. One Sunday, one Zirnade. Bro in Chelsea, ಹುಷಾರಲ್ಲಿ ಬನ್ನಿದ್ದಕ್ಕ ಅವಲ್ಪ ದಿನಕ್ಕ. How are you? I'm fine. Sudarshan said hi. One Sunday, one Saturday. Enchulla ಹುಷಾರುಲ್ಲ. Harish Shetty, hi. Barsa only sis. Barsa undu. Your family members don't support you and your brother? No. I don't want to talk about my family. If you see my previous vlogs, you can understand how my family is, how they are. I'm not interested to talk about them. ಊರಲ್ಲಿದ್ನ ನಮ್ಮ ಕುಡ್ಲ that is special everybody. Do you both are alone? Yes, we are alone. Vedavati, hi. Sudarshan and that is special and Insular and Person and Kudla Tokut Kutar Karavutum. It's old math and the events popetule. ಅಲ್ಪ ರೀಸೆಂಟ್ ಅದೇ ಡೈಲಿ ವ್ಲಾಗ್ ಪಾಡ ಸ್ಟಾರ್ಟ್ ಮಾಡ್ತೈತೆ. ಸೊ ಇತ್ತೆ ಒಲ್ಪ ಮತ್ತು ಈವೆಂಟ್ ಪೋಪೆ ಎಂಕ್ ಸಬ್ಸ್ಕ್ರೈಬರ್ಸ್ ನಕ್ಲು ತಿಕ್ಕುವೆರು ಏನ ನೋಡ್ತಿ ಫೋಟೋದೆ ಪೆರೆ ಬರ್ತಂಡ ಮಾತಿರ್ಲ ಬರ್ಪೇರು ಕೆಲಗೆ ಎಡ್ಡೆ ಆಪುಜಿ ಪಾತೆರೆ ಕೆಲ ದಾದೇನೂರು ದಾನ ಬಂದು ಅನ್ಸ ಫೀಲ್ ಅಂಪೋರೆ ಹೊರ್ತಿ ಬಂದಾಗ ಅಪ್ಪ ಬರ್ಪಾರು ಖುಷಿ ಆಪುಂಡು ಮಸ್ತ್ ಖುಷಿ ಆಪುಂಡು ಇಂಚ ಸಪೋರ್ಟ್ ಇವನ್ ಮೆಗ್ಗೇನ್ ಕೇನ್ವರು ಮೆಗ್ಗೇನ್ ಚೆಲ್ಲಿ ಬಂದು ಕೇನುವರು ನಮ್ಮ ಮದ್ಮದ ಬಗ್ಗೆ ಕೇನುವರು ಮಸ್ತ್ ಬೇಡ ಮಸ್ತ್ ಖುಷಿ ಆಪುಂಡು. ಥ್ಯಾಂಕ್ ಯು ಮಾತ್ರ ಹೇಳಿ ಯಾನಿಗ್ಲಿ ಗುಲ್ಪಾಣ ತಿಕ್ಕಂಡ ಪಾತ್ರೆ ಅಂದ ಕುಲ್ಲೊಡ್ಚಿ ಯಾನ್ ದಾದ ಏನು ಯಾನ್ ಆ್ಯಟಿಟ್ಯೂಡ್ ಅಂಚದ ಅಂಚದ ಆಲೆಗ್ ಜೆಂಕ್ ನಿಖಲ್ ಪಾತ್ರೆ ಖುಷಿಟೆ ಪಾತ್ರೆ ಇಂಕ್ಲ ಖುಷಿ ಅವು ಒಂಜಿ. ಸೊ ನಾನು ಅದಕ್ಕೆ ನಾಲ್ಕು ಪಾತಿರ್ಲೇವೆ. ಐ ಆಮ್ ಫ್ರಮ್ ಕುಲ್ಶಿಕ್ರ ಮ್ಯಾಂಗ್ಳೂರ್. ಓಕೆ, ನ್ಯೂ ಹೌಸ್ ಸೂಪರ್ ಉಂಡು ಸಿಸ್. ಥ್ಯಾಂಕ್ ಯು. ಯೂಸರ್ ಎನ್ಆರ್ ಫೋರ್ ಯು. ಹಾಯ್ ಸಿಸ್, ಹೆಲೋ ಖುಷಿಯಾನ್. ಸಮೀಕ್ಷಾ, ಹಾಯ್ ಅಕ್ಕು, ಹೆಲೋ ವಿತ್ ಅವರ್ ಫ್ಯಾಮಿಲಿ. ಹಾಯ್, ಹೌ ಆರ್ ಯು? ಐ ಆಮ್ ಫೈನ್, ಹೌ ಆರ್ ಯು? Oh guys, only 30 seconds remaining and vlog in end month where live in end month where 57 ಜನ 24 likes soon. Only 24 likes. Good, nice. ನಮ್ಮ ಚಾನಲ್ಡು ನಿಕ್ಲೆಗ್ ಗಿವ್ ಅವೇ ಅತ್ತಂಡ ದಾದಾಂಡಲ ಇಂಚ ವ್ಲಾಗ್ಸ್ ಬೋರ್ಡ್ ಅದಲ ಗಿಫ್ಟಿಂಗ್ ಮನ್ಪುನ ಕ್ವೆಶನ್ ಆ್ಯಂಡ್ ಆನ್ಸರ್ ಆರ್ ಎಲ್ಸ್ ಗಿವ್ ಅವೇ ಇಂಚ ದಾದಾಂಡಲ ವ್ಲಾಗ್ ಬೋರ್ಡ. What plans for tomorrow? Tomorrow I have to go to Padin for one promotion inquiry and nothing else. I think I have to shoot promotion video. Two videos are pending now. Nothing else. Hi, I'm from Australia. Hello.
Enkla support ample friends. Okay sis, irtikkere paathiruve sis. Thank you. Chitra, hi, hello. Hi, Hinda. Okay guys, vlog, sorry, live end month. Bye. Take care. See ya. Tuka 27 ಗೆ ಪಕ್ಷಿಗೆ ಹೋಸ್ಟ್ ಉಂಡು ಏರ್ಲ ತಿಕ್ಕೊರಪ್ಪ ತೂಕ. ಈವನ್ 28 ಗೆ ಮಟ್ಟು ಬೀಚ್ಗೆ ಬರೋದಿಲ್ಲ, ಮಟ್ಟು ಬೀಚ್ ಹೋಸ್ಟ್ ಉಂಡು ತೂಕ. ಓಕೆ, ಎಂಗೇಜ್ಮೆಂಟ್ ನಮ್ಮ ನೆಟ್ವರ್ಕ್ ಕೈ ಕೊರೋದು ಗೈಸ್. ಬೈ ಬೈ, ಟೇಕ್ ಕೇರ್, ಸಿ ಯಾ, ಸಿ ಯು ಟುಮಾರೋ. ಬೈ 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 ಬೈ, ಎಂಡ್ ಮಂತ್ ಬೈ. ಇರುವುದೇ